ಕರೆಕ್ಟ್ ಎಡ್ಡೆ ಹುಷಾರುಳ್ಳೇರು ಜೋಕುಳು. ನಾನು ಇವಾಗ ತುಳುವಲ್ಲೇ ಮಾತಾಡಬೇಕಲ್ವಾ? ಕರೆಕ್ಟ್. ಯಾಕೆ ಹೇಳಿದರೆ ನನ್ನದು ಇದರಲ್ಲಿ ಸ್ವಾರ್ಥ ಉಂಟು. ಯಾಕೆಂತ ಹೇಳಿದರೆ ಯಾನು ತುಳು ನಾಟಕದ ಹತ್ತೊಂದಳ ಫಿಲ್ಮ್ದ ಯಕ್ಷಗಾನದ ಒಂಜಿ ಯಾನ ಕಲಾವಿದೆ. ಎಂಗು ತುಳು ಎನ್ನ ಅಪ್ಪೆ ಭಾಷೆವು ಪಂಚಾದು ಎಂಗೆ ತುಳು ಪಾತಿರ್ನ ಬಂಡ ಭಾರಿ ಇಷ್ಟ. ಆಂಡ ಒಂದು ಜಾಗುವು ವಿದ್ಯಾಸಂಸ್ಥೆ ಎಂದು ಬಂದಾಗ ನಮ್ಮ ಉಲು ಕನ್ನಡನ ತತ್ತಂದಾಂಡ ಇಂಗ್ಲೀಷ್ ಪಾತಿರೋಡ ತಂದೆ ಮೂಲು ಹಿಂದಿ ಪಾತಿರ್ನಲ್ಲ ತಪ್ಪಿ. ಯಾಕೆಂದ್ರೆ ಹಿಂದಿ ಪಾತಿರ್ನ ಅಂಜು ಬೋಡು ಬೆಲ್ಗಾಮೋಡು ದುಮ್ಮು ಬೋಡು ಒಂದು ನಮ್ಮ ತುಳುನಾಡುಲ್ಲ ಕರ್ನಾಟಕಡುಲ್ಲ ಅಂದ್ ಬಂಡ ಅವು ಸರಿಯಾಯಿನ ಪಾತಿರ ಅಂಚಾದ ಇನಿತ ದಿನ ಹಿಂಗೆ ಕಾಲೇಜ್ದ ಫಂಕ್ಷನ್ ಏನು ಎತ್ತೋ ಫಂಕ್ಷನ್ ಪೋಪೆ ಕಾಲೇಜ್ದ ಪ್ರತಿ ಒಂದು ಫಂಕ್ಷನ್ ದಾದಮೆ ಮಾರ್ಲೆ ನೆಕ್ ತೆಲಿಪೋಡು ತಾನ ಪಂಪ ಸಚಿನ್ ನೆಕ್ ತೆಲಿಪೋಡು ಓ ತೆಲಿಕೆ ಬರ್ಪ ಲೈಕ್ ಮಾತ್ರ ಮಾತೆಕ್ಲ ಬೊಬ್ಬೆ ಪಾಡ್ ಲೈಕ್ ದಾಲ ಪಾತೆರ್ರಿನ ಆಪುಯಿ ಓ ಮಾರಿಲೆ ಅಂಚಾದ ಯಾನಿತ್ತ ಪನ್ಪುನ್ ದಾದ ಅಂದ್ಕೇಂಡ ಯಾನ್ಲ ನಿಕ್ಲೆಕ್ಕ ಒಂಜಿ ವಿದ್ಯಾರ್ಥಿ ಆದ ಈ ವೇದಿಕೆ ಬೈದಿನಾಯಿ ಆಗಲೇ ತೋಜುನು ಈಜಂತ ತರೆಕು ಜಲ್ಬೋದು ಎತ್ತಿ ಹೊರ್ತಾನು ಈಜನೆ ಯಾಪ ಸಾಲೆ ಬೋತೀನಿ ಎನ್ನ ಬಾಲ್ಯ ಪೋದು ಯೌವನಾದ ಎಂಗ ಮುಪ್ಪು ಬೈದಿನತ್ತಂದೆ ಎಂಗ ಸುರೂಟೆ ಮುಪ್ಪು ಬೈದಿನತ್ತೆ ಎನ್ನ ತರೆಕು ಜಲ್ಬೋದಪ್ಪು ಅಂಡ ಬ್ರೈನ್ ಅವ್ವಿ ಒಂದು ದಾಯ ಜ್ಞಾನ ಫಲ್ಪೆ ಅಂದ್ ಬಂಡ ಏನಲ್ಲಿಕಲ್ ಪಾತಿರ್ನೇ ಬುಡ್ಪು ಜರಬಕ್ಕ ಪಾತಿರ್ನು ಎಂಚ ಓ ಎಂಚಿನಾಗ ದಮ್ಮುಗಟ್ಟದ ಪೋಪೆಗೆನಾ ಎಂಕಿ ನನ್ನ ಅರ್ಥ ಪೂಜೆ ಮಾರಾಯ ಓ ಎದುರು ಬತ್ತ ಮುಳುಪಲು ಏನು ಪಂಪ ಎಂಚಿನಾಗೆ ಒಂಜಿ ಕೇಂದು ಬಲ್ಲೆ ಮಗ ಅಲ್ಪ ಬೋದು ಈ ಕಾಲಿ ಉಂತುದತ್ತ ಮರ ಒಂಜಿ ಕೇಂದು ಬಲಯ ಪೋಯ ನನ್ನ ಆಯನ ನಾಡೊಂದು ಕುಡೊಂದು ಜನ ಬೋಡ ನಾನು ಏನು ಪಾತೆರ್ನ ಬೊಡ್ಚಿನ್ನ ಪೋದು ಕುಲ್ಲುವೆ ತೊಂದರೆ ಇಚ್ಚಿ ಓ ಕಟ್ಪಾಡಿ ಕಟ್ಟಪ್ಪಿ ಡೈಲಾಗ್ ಈ ನಮ್ಮನೆ ಪಾತೆರ್ನ ಈ ನಮ್ಮನೆ ಪಾತೆರ್ನ ಇಂಚೆ ಡೈಲಾಗ್ ಹೊರ್ಪಣಿ ನಾನು ಇದ್ದೇ ಬರು ಅಯ್ಯೋ ದೇವಾ ಬೇತೆ ದಾಲ ಪಂಡ್ರೆ ಆಪು ಈ ನಮ್ಮನೆ ಬೊಬ್ಬೆ ಪಾಡಿಯರ್ನ ಐಕ್ ಪನ್ಪುಣಿ ಏರ್ಲ ವೇದಿಕೆ ಪಾತೆರಡಕ್ಲಿ ಗೊಂತೆ ನಮ್ಮ ಸೈಲೆಂಟ್ ಆದುಕೋ ಏರ್ನ ಅಭಿಮಾನಿ ಆದುಪ್ಪಡು ಎತ್ತು ಮಲ್ಲ ಕಲಾವಿದೆ ಬರಡು ನಿಖಲು ಕೊರ್ಪುಣ ಎಂಚಿನ ಅಂದಕೇಂಡ ಸೈಲೆಂಟ್ ಅವೇ ಮಲ್ಲ ತಿಳಿಪೋಡು ಮಾತೇಕಲ ತಿಳ್ತಾನೆ ಲೈಕ್ ಅರ್ಥನೇ ಹಾಸ್ಯ ಮಲ್ಪುನಾಗ ತಿಳಿಪೋಡೆ ಹಾಸ್ಯದ ಒಂಜಿ ಕಲಾವಿದೆ ಬರ್ನಾಗ ತೆಲಿ ಪಂದಿನ ಪಕ್ಕ ದಾಯಕಂದು ಪಂಡ್ರೆ ಯಾವು ಆ್ಯಂಡ್ ಹಾಸ್ಯ ಕಲಾವಿದೆ ಪಂಡಿನ ಅರ್ಥನೇ ಆಯ್ತಿಂದಾಣ ತಿಳಿಪುಂದೆ ಅಪ್ಪಕಾಯ ತಿಳಿತೇಂದನಾಗ ಮರಲಿಂದ ಲೆಕ್ಕ ಹೇಗೆ ಬಿಡೋದು ಹಿಂಗೆ ಪಾತಿರ ಒಂಜಿ ಅವಕಾಶ ಕೊರಲಿ ಎಂಗೆ ಇನ್ನಿತ ಮುಲ್ತ ಪರ್ಫಾರ್ಮೆನ್ಸ್ ಸ್ಟ್ಯಾಂಡಿಂಗ್ ಕಾಮಿಡಿ ಇಂದು ಪಂಡಿರಿ ಏನು ಸ್ಟ್ಯಾಂಡಿಂಗ್ ಕಾಮಿಡಿ ಎಂಗಲ್ದ ಎತೋ ಜನ ಮಲ್ಪರೆ ಬಂತೇರು ನಿಜವಾದ ಅಕ್ಕಲ್ ಮಲ್ತಿನ ಗ್ರೇಟ್ ಹೆಂಗೆ ಭಾರಿ ಖುಷಿ ಆಂಡ್ ಐಕೆ ಹಿಂಗೆ ಮಾರ್ಕ್ ಕೊರ್ಪುನಂಚಿನ ಹಿಂಗ ಲಾಸ್ಟ್ ಇಯರ ಒಂದು ಜವನ್ನೇ ಒಂಜಿ ಕೆಲವು ಮತ್ತು ತುಣುಕು ಮಲ್ದೆ ಓ ಮಾರ್ಲೆ ನಿಕ್ಲಿನತ್ತು ಬನ್ನಿ ಆಯನ್ ಬನ್ನಿ ಆ ಹುಡುಗಿ ಒಂದು ಎಡ್ಡೆ ಮಲ್ತಿ ಆಯ್ದು ಮಂಜಿ ಹುಣ್ಣು ಮಲ್ತಲ್ಲತ್ತ ಅಲ್ಲ ಸಾಧಾರಣ ಎಡ್ಡೆ ಮಲ್ತಲ್ಲ ಪೊಣ್ಣು ನಿಖಲ್ನ ಸಂಬಂಧನ ఒక నిఖిల్ ನನ್ನದ ಪಣ್ಪುಜಿದೆ ಗಂಡ ಇತ್ತೇಳಿ ಪ್ರೈಸ್ ತಿಕ್ಕಂದಿನ ಎಲ್ಲಕ್ಕದು ಪೋವಿ ಹೈಕ್ ಮಾಡೋದು ಸ್ಟ್ಯಾಂಡಿಂಗ್ ಕಾಮಿಡಿಯಿಂದ ಪಂಡದು ಎಂಕ್ಲೆ ಎತ್ತೋ ಜನ ವಾ ವೇದಿಕೆ ಮಾತ ಎಂಕ್ಲೇನು ಮಲ್ಪೆರೆ ಪನ್ಪೆರು ಎಂಕ್ಲೇರು ದಾವಂದಿನೇನು ಆ ಜೋಕುಲು ಮಲ್ಪನಾಗ ಒಂಜಿ ಮೇಟ್ ಖುಷಿ ಉಂಡು ಅಂಡ್ ಒಂಜಿ ಮೇಟ್ ಐಟ್ ಏತ್ ಕಂಟೆಂಟ್ಸ್ ಎಂಚ ನಾವು ಕಂಟೆಂಟ್ ಉಂಡು ಅತ್ತಂದಾಂಡ ಅಕ್ಲ ಪಂಚಿಂಗ್ ಕೊರ್ರೆ ನಿಖಿಲ್ ಬುಡೊಂದೇ ಜರ್ಬೇಕು ಅಕ್ಲು ಪಂಚಂಚ ಕೊರ್ಪುನಪ್ಪ
ಅಂಚಾಂದಾಪಣ ಐಕ್ ಬೊಡದು ಹಾಸ್ಯ ಮಲ್ಪುನಗ ನಮ್ಮ ಬೊಬ್ಬೆ ಮಾತ್ರ ಪಾಡ್ನತ್ತ ಐಕೊಂತ ಗಮನ ಕೊಡ್ದು ಬೇತೆಕ್ಲೆಕ್ಕಲ ತೆಲುಪುಲೆಕ್ಕ ಅವಕಾಶ ಮಲ್ತುಕೊರಡು ಒಂದು ಎನ್ನ ನಿಕಲ್ಡ ರಿಕ್ವೆಸ್ಟ್ ದಯಪಂಡ ಯಾನೊಂದು ಹಾಸ್ಯ ಕಲಾವಿದೆ ಅದು ನೇನು ಮಾತ್ರ ಅನುಭವಿಸೋದು ದುಂಬು ಪೋತಿನ ಯಾಕಂದ್ರೆ ಒಂಜಿ ಎಕ್ಕೋ ಹಾಲ್ಡ್ ಎಂಕ್ಲೆ ಪರ್ಫಾರ್ಮೆನ್ಸ್ ಕೊರ್ಲಿ ಅಂದ್ ಬಂಡ ಎಂಕ್ಲ ಇನ್ನು ಭಾರಿ ಜಾಗ್ರತೆಡು ಎಂಚಾಂಡ ಪಾತ್ರ ದಯಪಂಡ ಸ್ಟೇಜಿಗೆ ಬರ್ಪುನೇರು ದುಂಬೆ ಎಂಕ್ಲ ಇಡೀ ವರ ರಂಗಮಂದಿರ ಒಂದು ತುಯ್ಯರಂಡು ತಿಗಲ್ದ ಕಟ್ಟೆ ನೀವು ಆಡಿಯನ್ಸ್ ಎಂಚ ಸೈಪಣ ದಯಕಂದಿಕೇಂಡ ಎಂಕ್ಲ ಭಾರಿ ಆಶೆಡ್ ಬರ್ಪ ನಿಕ್ಲೇನು ತೆಲಿಪಾವಡು ಪತ್ತೊಡು ಅಂಡ ಹಾಲ್ದ ಎಕ್ಕೋಡ್ದಾದ್ರ ನಿಕ್ಲಿಗೆ ಇಂಗಕ್ಲು ಪನ್ಪುನ ಸಂಭಾಷಣೆ ಅರ್ಥ ಆಯ್ಜಿಂದಾಂಡ ಹತ್ತಂದಾಂಡ ಕೆಲವು ಹಾಲ್ಡ್ ಮತ ಈ ಚೇರ್ನು ಪತ್ತೊಂದು ಅಂಚು ಪೋಪುನಿ ಹೊರ ಇಂಚು ಬಾರ್ಪುನಿ ಅಂಚು ಪೋಪುನಿ ಕೆಲವು ಎಂಚಿನ ಅದಕ್ಕೇಂಡ ಈ ದುಬೈ ಕಂಟ್ರಿ ಮತ ಪೋಂಡು ಎಂಕ್ಲಿಗೆ ನಾಟಕ ಮಲ್ಪರೆ ಭಾರಿ ಕಷ್ಟ ಯಾಕಂದ್ರೆ ಅಕ್ಲನ ಜೋಕ್ಲಿ ಹಾಕ್ಲಿ ಉರು ಹಾಪುಂಡು ಇಲ್ಲಡೆ ಕಣಪುಂಡು ಯಾಕಂದ್ರೆ ಇಲ್ಲಲ್ಲಿ ಬುಡ್ದು ಬರ್ರೆ ಗೊತ್ತು ಜತ್ತ ಐಕಿಡೆ ಕಣಪುನಿ ಆ ಜೋಕ್ಲು ವರ ಸ್ಟೇಜ್ ಇದೆ ಎದುರುದು ಹಿಂಚಿಡ್ದು ಅಂಚು ಬಲ್ಪುನಿ ಅಂಚಿಡ್ದು ಹಿಂಚು ಬಲ್ಪುನಿ ಎಂಕ್ಲು ಎಂಚ ಬಗಲ್ ತಂದು ಏರೆಗ್ಲು ಗೊತ್ತು ಪೋ ಅಂಚಾಪುಣ ಐಕ್ ಬೋಡದು ನಮಕ್ ಕೆಲವು ತಿಕ್ಕಡು ಸೈಲೆಂಟ್ ಬೋರ್ಡ್ ಒಂದು ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಕೊರ್ಮೇಟೆ ಅಕ್ಲು ಎಡ್ಡೆ ಮಲ್ದೇರು ಎಡ್ಡೆ ಮಲ್ದೇರಂದು ಬೊಕ್ಕ ಐಕ್ ರಿಸಲ್ಟ್ ಅಕ್ಲು ಪನ್ವೇರು ಏನೈತ ಬಗ್ಗೆ ಪಾತಿರುಜಿ ಆಂಡ ಅವು ಭಾರಿ ಕಷ್ಟದ ಬೇಲೆ ಎಂಕ್ಲಿನ ಮಲ್ಪೆರೆ ಪನ್ನಗಲ ಮಲ್ಪೆರೆ ಆ ಒಂದಿನ ನಾ ಜೋಕುಲು ಮಲ್ದ ಆ ಜೋಕ್ಲಿಗೆ ದೇವ್ರ ಎಡ್ಡೆ ಮಲ್ಪಾಡು ಅತ್ತಂದೆ ಯಾನು ಸ್ಟ್ಯಾಂಡಪ್ ಕಾಮಿಡಿಡ್ ಗಂಗಾವತಿ ಪ್ರಾಣೇಶ್ ಆರು ಮಲ್ಪುಣಿ ಅಂತದ್ದು ಎಂಕ್ಲು ಎತೋ ಜನ ಪನ್ಪೇರು ಒಂದು ವಿಷಯದ ಬಗ್ಗೆ ಹಾಸ್ಯ ಮಲ್ಪರೆ ಎಂಕ್ಲು ರಂಗ ಕಲಾವಿದರು ಎಂಚ ಅಂದಕೆಂಡ ಎದುರ್ದು ಸಂಭಾಷಣೆ ಬತ್ತಂಡ ಎಂಕ್ಲೈಕ್ ಕೌಂಟರ್ ಹಾಕದು ಐನು ಪಂಚ್ ಮಲ್ತು ಬಿಡ್ಪ ಅವು ಕಾಮಿಡಿ ಎಂಕ್ಲೆ ಲೆಕ್ಕೋಡು ಅಕ್ಕಲು ಉದ್ದು ಕುಂಜಿ ಕತೆ ಪನೊಂದು ಪೊಯ್ಲೆಕ್ಕ ಪೋಪೇರು ಐತೆ ಇಡೇಟು ಕೆಲವು ಪಂಚಿಂಗ್ ಕಾಮಿಡಿಲಿ ಬರ್ಪ ಅಂಚಾದು ಆ ಜೋಕುಲು ಭಾರಿ ಪೊರ್ಲುಡು ಮಲ್ತೇರು ಬೊಕ್ಕ ಮುಲ್ಪ ಇಂಚಿನ ಅಂದಕೆಂಡ ನಮಕ್ ವಾವುಂಜಿ ಪ್ರತಿಭೆ ಇತ್ತಂಡಲ್ಲ ನಮ್ಮ ಕೈನು ಮಿತ್ತು ಕನೆಯರ ಕಾರಣ ಒಂದು ಕೇಂಡ ನಮ್ಮ ಕಲ್ತಿನ ವಿದ್ಯಾಸಂಸ್ಥೆದಾದ ನಮ್ಮ ಈತ ಮಿತ್ತು ಬರೆಯರ ಸಾಧ್ಯತೆ ಯಾನು ಎಕಡೊಂಜಿ ಪ್ರೋಗ್ರಾಮ್ ಪೋದಿತ್ತೆ ಅವಲ್ಲ ಯಾನು ನೇನೇ ಪನ್ಪದ ಯಾಕೆಂದ ಯಾನೊಂಜಿ ದಾಲ ಹತ್ತಂದಿನ ಏನು ಒಂಜಿ ವಿದ್ಯಾಸಂಸ್ಥೆ ಏನೊಂಜಿ ಒಂಜಿ ಮಲ್ಲ ಕಲಾವಿದೆ ಮಲ್ತಿನ ಹೌದು ಯಾಕೆಂದ ಈತ ಮುಲ್ಪ ನಿಖಲ್ ಈತ ಮತ ಪರ್ಫಾರ್ಮೆನ್ಸ್ ಕೊರೊಂದುಲ್ಲಾರ ಕಾಂಡೆಡ್ದಿಂಚಿ ಇತ್ತೆ ಪ್ರಶಾಂತಿರು ಯಕ್ಷಗಾನದ ಒಂದು ಭಾಗವತಿರಾದ ಮೂಲ ಉಲ್ಲೇರು ಅರ್ನ ಎಂಕ್ ದುಂಬೆ ಪರಿಚಯ ಉಂಡು ಯಾಕಂದ ಯಾನ್ ಅರ್ನ ಭಾಗವತಿಗೆಡು ಏತೋ ವೇಷ ಮಲ್ತದೆ ಅಂಚಾದ ಅರ್ನ ಮಿತ್ತೆ ಎಂಕ್ ಭಾರಿ ಗೌರವ ಉಂಡು ಬಕ್ಕ ಈ ಫಿಲೋಮಿನ ನಮ್ಮ ಕಾಲೇಜಿಡು ಏತು ಜನ ಯಕ್ಷಗಾನದ ಸ್ಟೂಡೆಂಟ್ಸ್ ಉಳ್ಳೇರೆಂದು ಗೊತ್ತುಜಿ ಆಂಡ ಯಕ್ಷಗಾನ ಕಲ್ತನ್ನು ಮಾತ್ರ ಅವು ಗಂಡು ಕಲೆ ಎಂದು ಪನ್ಪೇರು ನಿಜವಾದ ಯಕ್ಷಗಾನ ಗಂಡು ಕಲೆನೇ ದಯಕೆಂದ ಅವೇನು ಯಾನು ಸಾಗರಗ ಹೋಲಿಸಾಯಿನೈ ದಯಕೆಂಡ ಎಂಕಲು ರಂಗ ಕಲಾವಿದರು ನಾಟಕದ ಕಲೆ ಎಂಕಲು ತುದೆಟ್ಟು ನೀಂದೋಲಿ ಆಂಡ ಕಡಲ್ನ ನೀಂದು ಬಿತ್ತು ಬರೆಯರೆ ಭಾರಿ ಕಷ್ಟ ಅಂಚಿನ ನೆಟ್ಟು ಪ್ರಶಾಂತಿಯರು ಉಳ್ಳೇರು ಅಂಚಿನೇಟು ನೀಂದದು ಬರೋಡುಂದಾಂಡ ಏರೆಗ್ಲ ಆತಿನೇ ಹೆಜ್ಜಿ ಎತ್ತು ಮಲ್ಲ ಕಲಾವಿದೆ ಪನಾಡು ಕಲ್ತಿನ ಆತ ಮುಗಿಯರ ಹೆಜ್ಜಿಯಿಂದ ಬಲ್ಲೆಕೊನು ಯಕ್ಷಗಾನ ನೆಟ್ಟು ನಮ್ಮ ಫಿಲೋಮಿನ ಕಾಲೇಜಿಡು ಕಲ್ಪುಲೆ ಎಂಕ್ ಯಾನೈಕ್ ಜಿಂಜ ಸಪೋರ್ಟ್ ಉಲ್ಲೆ ದಯಪಂಡ ಪ್ರಶಾಂತಿಯರ್ ಹಿಡ್ದಂದತ್ತು ಪ್ರಶಾಂತಿಯರ್ನ ನಿಕ್ಕಲು ಒಂತೆ ಡೈರೆಕ್ಷನ್ ನಿಕ್ಕಲು ಮಿತ್ತು ಬರೆಯರ ಖಂಡಿತವಾದಲ ಸಾಧ್ಯ ಉಂಡು ಇಂದು ಯಾನು ಇನ್ನೊಂದು ಕಿಬಿ ಪಾತೆರ ಯಾನು ರಂಗ ಕಲಾವಿದೆ ಆವಡುಂದಾಂಡ ಒಂಜಿ ಶಾಲೆಡ್ ಒಂಜಿ ಹೆಡ್ ಮಾಸ್ಟ್ರ್ ಏನನ್ನು ಖಾಲಿ ಮರ್ಲೇಂದು ಪಂಡಿನಿ ಆ ಮರ್ಲಾಡ್ದಾತ ಯಾನಿನಿ ಆ ಮರ್ಲೇಂದು ಪಂಡಿನ ಯಾನೆ ಅಪ್ಪಲ ಕೆಲವರಡ ಪನ್ಪುನೋಂಡು ಒಂಜಿ ಗುರುಕುಲು ನಮ್ಗೆ ದಾಲ ಪಂಡೇರಂದಾಂಡ ಅತ್ತಂದಾಂಡ ಅಪ್ಪೆಮ್ಮೆ ನಂಗೆ ನೆರಿಯರಂದಾಂಡ ಅವು ನಂಗೆ ನಮಕ್ ಹಾಳ ಆಪುಂಡು ಐಟು ನಮಕ್ ಬುಡ್ಚಾಂದಿನ ನಮಕ್ ದಾಲ ಶಾಪ ಆಪುಂಡು ಒಂದು ಎನ್ನದಿತ್ತೇರನ್ನ ಅವು ತಪ್ಪು ಯಾಕೆಂದ ಅಪ್ಪೆಮ್ಮನಕ್ಲತ್ತನ ಗುರುಕುಲ್ನ ಬಾಯಿಡು ಬತ್ತಿನ ಪಾತಿರ ಆಶೀರ್ವಾದ ಆಪುಂಡು ಖಂಡಿತವಾದ ಒಂದು ದಾಯಾನ ಪನ್ಪೆಂದು ಬಂಡ ಎನ್ನ ಮಾಸ್ಟ್ರ್ ಎಂಕ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಆಪುಜಿ ಪನ್ನೇಕ್ ಎನ್ನ ಮಾಸ್ಟ್ರ್ ಒಂಜೇ ಪಾತಿರ ಪಂಡಿನಿ ಎಂಕಿನ ಮರ್ಲೇನ್ ಅಪಕ ಒಂಜಿ ನಮ್ಮಡ ಆ ಪ್ರತಿಭೆ ಉಂಡಾಯಿಜ್ಜ ಗೊತ್ತುಜ್ಜಿ ಆ ಪೊರ್ತುಗು ನಮ್ಮಕ್ಕಲು ಒಂಜಿ ಹಠ ಪುಟ್ಟುಂಡು ಮಾಸ್ಟ್ರೇ ನಾನು ಮರಲೇ ಪಂಡ್ಯಾರ ತಿಕ್ಕಡ ಜನ ಅಂಚತ್ತು ಎಂಜಮೆ ತಿಕ್ಕಡಂದತ್ತು
ಮಾಸ್ಟರ್ ಹೆಂಗೆ ದಾಯಗ ಅಂಚ ಪಂಡೇರಿ ಅಪ್ಪಗೆ ಏನಡ ಪರ್ಫಾರ್ಮೆನ್ಸ್ ಇಜ್ಜ ಅಂದು ಪಂಡದು ಆ ಕಾರ್ಯಕ್ರಮದಾನ ಯಾನು ಮರ್ಲನ ಪಾತ್ರನೇ ಮಲ್ತದು ಜನಕ್ಕುಲೆಡ ಪ್ರತಿ ಒರೆಯಡ ನಮ್ಮ ತಾಟಿನ ಕೇಂದು ವಿಸಿಲ್ನ ಕೇಂದು ಯಾನ ಐದು ಕಾರ್ಯಕ್ರಮ ಮುಗಿತು ಪೋನಗ ಎನ್ನ ಮಾಸ್ಟರ್ ಏನನ್ನು ಉಂತುಲೇ ಪಂಡೇರು ಐದು ಬಕ್ಕ ಆಯ್ಕೆ ಪ್ರೈಸ್ ಮಾತ ಕೊರ್ಪುನ ಬರ್ತಗು ಸ್ಟೂಡೆಂಟ್ನೇ ಮಾತಾಡಕ್ಕೆ ಏನು ಅಂತೀರಿ ಇನ್ನಿಂಥ ಕಾರ್ಯಕ್ರಮ ಪ್ರಥಮ ಪ್ರೈಸ್ ಏರಿಗೆ ಬತ್ತು ಪುಂದಕ್ಕೆ ಎನ್ನಗ ಅಕ್ಕಲು ಬೇತ ಬೇತಕ್ಲೇನು ಬಂಡಾಗ ಎನ್ನ ಮಾಸ್ಟರ್ ಬಂಡೇರು ಇನ್ನಿತ ಪ್ರಥಮ ಪ್ರೈಸ್ ಏರಿಂದ ಬಂಡ ಮರ್ಲನ ಪಾತ್ರ ಮಲ್ತಿನ ಅಂಚಿನ ಅರವಿಂದಾಗ ಅಂಚಿನ ಮರ್ಲನ ಪಾತ್ರ ಮಲ್ತದೆ ಯಾನು ಇನಿ ಒಂಜಿ ಪ್ರಬುದ್ಧ ಹಾಸ್ಯ ಕಲಾವಿದಾದ ನಿಖಲ್ನ ಎದುರು ಯಾನು ಉಂತದೆ ಅನ್ನು ಹುಂದಿಯಾನು ದಾಯಕ ಪನ್ಪೇಂದು ಪಂಡ ಒಂಜಿ ವಿದ್ಯಾ ಸಂಸ್ಥೆ ನಮಕ್ ವಿದ್ಯೆ ಎಂಚ ಕೊರ್ಪುಂಡ ಅಂಚನೆ ಮಾತೆಲ್ಲ ಕೊರ್ಪುಂಡು ನಮ್ಮ ಏರಡ ಎಂಚ ಉಪ್ಪೋಡು ಪನ್ಪುನೇನ್ಲ ವಿದ್ಯಾ ಸಂಸ್ಥೆ ಕಲ್ಪಾವುಂಡು ಅಂಡ ಇನ್ನು ಬೆರಿಪತ್ತೊಂದು ಪೋಯಿನಕಲ್ಲ ಉಪ್ಪುಂಡು ಬೊಕ್ಕ ಸಾದಿ ತತ್ತು ಪೋಯಿನ ದಾಳ ಮಲ್ಪಾಡ ಸಾಧ್ಯ ಚಾ ಉಪ್ಪಾಡೆ ಪಂಡ ಕೆಲವೇರು ವಾ ವಿದ್ಯಾ ಸಂಸ್ಥೆಡು ಕಲ್ಪಡು ಅಕಲ್ ಅಡ್ಡ ಸಾದಿ ಪತ್ತು ಪೋಪೇರು ಕೆಲವು ಸಾರಿ ಭಾರಿ ಬೇಜಾರಾಪುಂಡು ಮನುಷ್ಯಗೆ ದುರಭ್ಯಾಸ ಆವಡು ದುಶ್ಚಟ ಆವಡು ಅತ್ತಂದಾಂಡ ಬೇತೆಕ್ಲ ಬುಡ್ಚಾಂದ್ರಕ್ಲ ಒಡನಾಟ ಇತ್ತಂದ್ರಲ್ಲ ಐನ್ ಏತ್ ಕಂಟ್ರೋಲ್ ಮಲ್ತ ದೀಂಡ ಆತಾಯಾಗೆ ಎಡ್ಡೆ ಐನೇ ಸಾದಿ ತತ್ತು ಪೋಂಡ ಬೊಕ್ಕಾಯಿ ನಮ್ಮ ಕೈಕ್ ತಿಕ್ಕಂದಿಲೆಕ್ಕ ಅದು ಪೋಪೆ ಆಯಗೆ ಪ್ರಪಂಚೊಡೆ ಪುದರಿಜ್ಜಂದಿಲೆಕ್ಕ ಅಂಚಾದು ಮುಲ್ತಾ ಫಿಲೋಮಿನಾ ಕಾಲೇಜ್ದ ಜೋಕ್ಲೆಗೆ ಒಂಜಿ ಪಾತ್ರ ಪನ್ಪೆ ಕಲ್ತಿನ ನಮ್ಮ ಕಲ್ತಿನ ಕಾಲೇಜ್ ಸಂಸ್ಥೆನು ಮರಪೊಚ್ಚಿ ಕಲ್ಪಾಯಿನ ವಿದ್ಯಾ ಗುರುಕುಲೇನು ಮರಪೊಚ್ಚಿ ಪನ್ಪೇನ್ ಬೇದಾಲ ಪಾತೆರ ಪೋಪಿದ ಪಂಡ ಏನನು ನಿಜ ಏತು ಗಂಟೆಗೆ ಬಿಡ್ಪೆ ಅಂತೀನಿ ಆ ಜನ ಉಂಡು ಪ್ರಶಾಂತರು 10 ನಿಮಿಷ ಬಿಡ್ಪೇರಂದು ಅಂದ್ರೆ ಆ ಜನ ಬೋದು ನೋಡು ಆ ಜನ ಗೋಲ ಆಟ ಉಂಡು ಆ ಜನ ಬೋತನು ಏನು ಮಾತ್ರ ಮೂಡು ಬಾಕ್ಯಾದ ಹಂಚಾದು ನನ್ನ ದಾಳ ಬೇತೆ ದಾಳ ಪಾತೆರ ಪೋಪಿಜಿ ಏನನ್ನು ಲೆತ್ತದು ಮುಲ್ಪ ಒಂಜಿ ರಡ್ಡು ಪಾತೆರ ಅವಕಾಶ ಮಲ್ತು ಕೊಡ್ತೀನಿ ಅಂಚಿನ ಫಿಲೋಮಿನಾ ಕಾಲೇಜ್ದ ನಮ್ಮ ಪ್ರಿನ್ಸಿಪಾಲ್ರಿಗೆ ಆವಡು ಅತ್ತಂದಾಂಡ ಶಿಕ್ಷಕ ವೃಂದದಕ್ಲೆಗೆ ಆವಡು ಅತ್ತಂದ ಮುಲ್ತ ಸ್ಟೂಡೆಂಟ್ ನಕ್ಲೆ ಮಾತ್ರೆಗಳ ತರೆತಗ್ಗ ಒಂದು ಇನ್ನು ರಡ್ಡು ಪಾತ್ರೆ ಮುಗಿಪೋಯೇನು ಹೆಂಗೊತ್ತಿತ್ತು ನಿಕಲ ಅಂಚನೆ ಪಣ್ಪಾರಿಂದ ಹೆಂಗೊತ್ತಿತ್ತಣ್ಣ ಅದು ಏನು ಬರ್ಪುಣು ಹಿಡ್ದುಂಬೆ ನೆಟ್ಟು ಬರ್ಪುಣು ಯಾನು ಐತೆ ನಡ್ತೊಂದು ಬಣ್ಣಗನೆ ಎನ್ನ ಡೈಲಾಗ್ ಈ ಪರದೇಡು ಬರ್ಪುಣು ಮುಖ ಯಾನು ಎಂಚಿನ ಬಗಲೋಡು ಬಗಲ್ರೆ ದಾಳ ಇಜ್ಜಿ ಓ ಅಲೇ ಅತ್ತೆ ಯಾನು ಪನೋಡ ಆಯ್ನ ಡೈಲಾಗ್ನ ಆ ಜವನ್ಯ ಪಣೊಂದುಲ್ಲಿ ಯಾನಿತ್ತೆ ಅಲ್ಲೇನು ಬುಡೋಡ ಅಂದಾಪುಣ ಎಂಕ ಶಿಲ್ಪ ಬೋಡಿ ಯಾನು ಪಣ್ಣತ್ತು ಆ ಜವನ್ಯ ಪಣ್ಣಿ ಈ ಕಾಲೇಜ್ ಡೇರ್ಲ ಶಿಲ್ಪ ಉಳ್ಳಾರ వాళ్ళు ಕಾಲೇಜ್ ಬಿಡ್ದು ಬೋಪಾಲ ಕೊಡಂಜಿ ಫಿಲೋಮಿನಾ ಕಾಲೇಜ್ ಇದೆ ದಯಂ ಪಂಡ ನಮ್ಮ ಏನೊಂಜಿ ಕೊಂಕಣಿ ಡೈಲಾಗ್ ಪನ್ಪದ ಯಾಕೆಂದ ಒಂದು ಫಿಲೋಮಿನಾ ಕಾಲೇಜ್ ಅಂಚಾದ ಬಕ್ಕ ಪೋಯ್ ಬಕ್ಕಾರು तो कल गाइलया तो एक कॉमेडी करो ना अंजन मनवेले हांव कॉमेडी आर्टिस्ट होई कॉमेडी कसं करचे तुमच्या भुरग्याचे ताळे ऐकताना आमकां म्हाका नाका म्हणून जाला यान ಏಷನ್ जालें कशें ಆ ಫಿಲ್ಮುಡು ಯಾನು ಒಂಜಿ ಪೊಣ್ಣನ್ನು ಲವ್ ಮಲ್ಪೆ ಯಾಕಡೆ ಮುಲ್ಪ ಕೆಲವರಿದ್ದಾನ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬತ್ತೀರಿ ಆಗಲೇ ಲವ್ನು ಬಿಡ್ನ ಬೇತೆ ದಾಳ ಇಚ್ಛಾ ಯಾನ್ ಐಕ್ ಪ್ರಿನ್ಸಿಪಾಲ್ರ ಕೇಂಡೆ ಮೂಲು ಲವ್ ಮುಡ್ದು ಐಕ್ ಆರು ದೆತ್ತು ಬಾಯಿ ಪಣ್ಣ ಪಾತೇರಂಚನೆ ಗೊತ್ತ ಅವ ಅಕ್ಕಲ್ನ ಮಿಸ್ಟೇಕ್ ಅತ್ತವ ಅಕ್ಕಲ್ನ ಪ್ರಾಯದ ಮಿಸ್ಟೇಕ್ ನಿಖಲ್ ಪನ್ಪರೆ ಕಾಮಿಡಿ ಯಾನು ಮಲ್ಪೆ ಯಾಳತ್ತೆ ಪ್ರಿನ್ಸಿಪಾಲ್ ಕಾಮಿಡಿ ಮಲ್ತೆ ಎಂದುಕೊಂಡ ಕಾಮಿಡಿ ನಿಜವಾದ ಮಲ್ಪುನತ್ತು ಕಾಮಿಡಿ
ಕಾಮಿಡಿ ಮಲ್ಪೊಡು ಅಂಡ ವ್ಯಂಗ್ಯ ಮಲ್ಪೊಡು ವ್ಯಂಗ್ಯ ಕಾಮಿಡಿ ಇದನ್ನ ಅಂಡ ಎಕಡೆ ಮುಕ್ಕಳು ಮಲ್ತಿರತ್ತ ನಮ್ಮ ಜವನಿರ್ ಮಾತ ಅವು ಕಾಮಿಡಿ ಅವು ಸ್ಟ್ಯಾಂಡಪ್ ಕಾಮಿಡಿ ಅವು ಎಂಕಲು ಮಲ್ಪ ಕಾಮಿಡಿ ಐಕೆ ಎದುರು ಡೈಲಾಗ್ ಇತ್ತನ್ನ ಮಾತ್ರ ಅಂಜಂದಾಂಡ ಕಾಮಿಡಿ ಒಂದು ನಮ್ಮ ಯಾನ್ ಪಂಡಿನ ಪಾತಿರಗೂ ನಿಕ್ಕಲೊಂಜಿ ಆನ್ಸರ್ ಕೊರ್ಪಾರು ಯಾನ ಕ್ವಶನ್ ಮಲ್ಪೆ ಐಟ್ ಕಾಮಿಡಿ ಪಂಚ ಒಂದು ಪೋಪ್ಲ ಅವು ಕಾಮಿಡಿ ಇಂದು ಪನ್ಪ ಅಂಚಾದ್ ಯಾನ ಒಂಜಿ ಪೊಂಡನ್ ಲವ್ ಮಲ್ಪೊಲ್ಯಾ ಈತ ಜಂತ ಒಪ್ಪಿಗೆ ಎತ್ತನ ಏರೆಲ್ಲ ಮಲ್ಪೊಲಿ ಏನೈತೆ ಒಂಜಿ ಪೊಣ್ಣನ್ ಲವ್ ಮಲ್ಪೆ ಪೊಣ್ಣನೇ ಬೇಕು ಆಣನ್ ಲವ್ ಮಲ್ಪಾರ ಮರಲ ಯಾನು ಆಣನ್ ಲವ್ ಮಲ್ಪಾರ ಒಂದು ಪೊಣ್ಣನ್ ಲವ್ ಮಲ್ಪೊಂಡು ಬಂಡ ಕ್ರಿಶ್ಚಿಯನ್ ದಕ್ಲೇಟ್ ಅಲ್ಲ ಪುದರ್ ಎಂಕ್ ಮನತು పోతును ಅಂಡ ಯಾನು ಇತ್ತೆ ಆ ಪೊಣ್ಣನ್ನು ಜೂಲಿ ಎಂಚಿನಾಡ ಪನ್ಪ್ಯಾನ್ ಹಲೋ ಜೂಲಿ ಮಾಕ ತುಜೆ ಆಯ್ ಬಾರಿ ರಾಪಿ माका तुझे भयंकर मोग झालाय होय की तुका म्हजे मोग ना गे असा भाव सांगा ना इतलेच आम्ही काही जाल्यार भोवंक या गी खंय या आमी पिलिकुला या गी पिलिकुलार काळें आसा पिलिकुला नाका मागीर खंय येवचें आमी उरला समर सँडाचे तो म्हाका थंय नाका पा मागीर खंय या आमी आईस्क्रीम खावंक या गी नाका पा ते सुमार जेन आसात नाका म्हाका हांव थंय येना मागीर तूं खंय येताय म्हाका हांव येना पप्पा कशी कर हेचे केदाळा पळयले पप्पा पप्पा म्हणून काय जालें पप्पा गो तुजें ओटलो पप्पा जालें गो पप्पा आयलो ಐಟ್ ಹೆಂಚ ಅಂದಕೇಂಡ ಯಾನ್ಲ ಆನ್ಲ ಪೊಣ್ಲ ಪಾತಿರಂದಪ್ಪ ಅಲ್ಲ ಅಮ್ಮೆ ಸೈತೇ ಪೋಯಿನ ಬರ್ಪೆ ಎಕಡಾಕಲ ಸ್ಟ್ಯಾಂಡಿಂಗ್ ಕಾಮಿಡಿ ಮಲ್ತೇರು ಐಟ್ ಒಂಜೇ ಒಂಜಿ ಪಪ್ಪ ಬೈದಿನೇಜಿ ಮಾರ್ಲು ಅಲ್ಲ ತುಂಡು ರಂಗ ರವಕೆಪುರ ಪಾಡೊಂದು ಬತ್ತಲ್ಲಿಗೆ ಮುಳ್ಪತ್ತೋಜನ್ಗೆ ಮುಕ್ಲ ಅಪ್ಪೆಮ್ಮೆ ಸೈದೇರ ನೆತ್ತ ಒಟ್ಟುಗಳ ದಯಗ್ಯಾನ ಐಲು ಪಂಡಿನಿಂದ ಕೇಂಡ ಇತ್ತದ ಜೋಕುಲು ಮಲ್ಪುನೇ ತೂಪಿ ಲೆಕ್ಕ ಬೊಕ ತೂ ಅಂದೆ ಸೈಪುಣ್ಯ ಅಂಚ ಆ ಜವನೇರು ಮಲ್ತಿನೇರು ತಪ್ಪತ್ತೆ ಐಟ್ ಇಲ್ಲದಕ್ಕಲ್ಲ ತಪ್ಪುಂಡು ಆ ಜೋಕುಲಲ್ಲ ತಪ್ಪುಂಡು అయిన ಆ ಜೋಕುಲು ಲಕ್ಕ ತೋಚ್ಪಾಯ ಭಾರಿ ಖುಷಿ ಅನ್ ಮಾತ್ರ ಯಾನ್ ನನ್ನ ದಾಲ ಪಾತ್ರೆ ಯಾಕೆಂದಕೇಂಡ ಒಂದು ಆಯ್ಬಕ್ಕ ಕೂಡ ಒಂದು ಕಾರ್ಯಕ್ರಮ ಹೋರಂಡು ದಯದೀದು ಎನ್ನ ಪಾತ್ರೆಗೆ ಮುಗಿತಲದ ಚುಕ್ಕಿದೈದು ಯಾನು ಪಿದಾಡುವೆ ಆಹ್ಲಾದಕರ ಅನುಭವ ತಾಜಾತನ ಹಾಗೂ ರುಚಿಯೊಂದಿಗೆ ನಿಮ್ಮ ಮನಸ್ಸನ್ನ ಮುದಗೊಳಿಸಲು ಬಳಸಿ ವಿದ್ಯಾ ಕಾಫಿ. For enquiry contact 08041722212 42100916. For trading and distribution contact 6366033581. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ